ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನನ್ನ ಫಸ್ಟ್ ವೀಡಿಯೋ ಎನ್ನ ಯೂಟ್ಯೂಬ್ ಚಾನಲ್ದು ಬರ್ಪುಂಡು ನನಲ ಎಡ್ಡೆಡ್ಡ ವೀಡಿಯೋಸ್ ಪೂರ ಪಾಡ್ನ ಪ್ಲ್ಯಾನ್ ಉಲ್ಲ ಅನ್ಪ ಒಂದೆನ್ನ ಸ್ಟಾರ್ಟಿಂಗ್ ಒಂಜಿ ಎಲ್ಲಿಯ ವೀಡಿಯೋ ಪಾಡೊಂದುಲ್ಲ ನಂಜಿ ಜಸ್ಟ್ ಟ್ರೈ ಆತೆನ್ನ ತುಕ ನೀತ ಬ್ಲಾಗ್ ಡ್ಯಾನ್ ಒಂಜಿ ಗಾಡಿ ವಾಶ್ ಮನ್ಪರುಂಡು ಪೋಯಿ ವಾಶ್ ಮನ್ಪುಗ ಬೊಕ ಅಂಚೆನೆ ಎಲ್ಲಂಜಿ ಪಚನಾಡಿ ಪರ್ಬ ಪಂದ್ ಉಂಡು ಅಡೆಗ್ಲ ಪೋಯರುಂಡು ಅವಳು ಅವೊಂದುಂಡು ಬೇಲೆ ಪುರ ಪೋಯಿ ಅಡೆಗ್ಲ ಪೋಯಿ ಒಂಜಿ ಸುರುಕು ಗಾಡಿ ವಾಶ್ ಮಾಡ್ಬೇಕು. ಸುರುಕು ಗಾಡಿ ವಾಶ್ ಮಾಡ್ತದೆ ಪೋಯಿ ನಮ್ಮ ಎಸ್ತಿತ್ತ ಗಾಡಿ ದಡೆ ಬತ್ತ ನಮ್ಮ ಗಾಡಿ ನಂಜಿ ವಾಶ್ ಮನ್ಪುಗ ಶೋಕುಡು ಒಂದೆಲ್ಲ ವಾಶ್ ಮನ್ಪರುಂಡು ಒಕ್ಕ ಒಂದೆಲ್ಲ ಒಂದು ಎಣ್ಣೆ ಹತ್ತು ಅಣ್ಣನ ಒಂದೆಲ್ಲ ವಾಶ್ ಮನ್ಪರುಂಡು. ಒಂಜಿ ವಾಶ್ ಆಂಡ್ ಎತ್ತು ಕ್ಲೀನ್ ಅಂತೂಲಿಕ್ಕೆ ಸೈಸು ನಂದು ಗಾಡಿ ಎತ್ತ ಉಪ್ಪನು ಒಂದೇನು ದೆಕ್ಕುನ ಬೇಲೆ ಎಸ್ ರೆಡ್ ಗಾಡಿಯಲ್ಲಿ ದೆಕ್ಕದಾಂಡಿತ್ತೆ ನಮ್ಮ ಒಂಜಿ ಮಿತ್ತು ಪೋಯಿ ಪಚನಾಡಿ ಅವಳು ಅರೇಂಜ್ಮೆಂಟ್ ಅವನೊಂದು ಎಲ್ಲಂಜಿ ಪಚನಾಡಿ ಪರ್ಬದ ಪೋಯಿ ತೂಕ ದಾದಾಪುರ ಆತನ ಏರ್ಪುರ ಒಳ್ಳೆರು ಪಾತೆರ್ದ ಪೈ ಬಾರಿ ನಮ್ಮ ಜವನಂತುಲಿಗೆ ಒರ್ಲ ಗಂಟದ ಜವನಿ ದಾದ ಎಲ್ಲ ನಿಕ್ಕು ಒಲ್ಲ ಉಂತರುಂಡ ಇಂದೆ ಅಂಚಿಂಚಿ ಪೋ ಚಿಂತಿಯ ಸೋಕತೆ ಮಾರೆ ಬಾರಿ ಬರ್ಲಾತ ಎಲ್ಲರ ಐಶ್ವರ್ಯ ಮಾರೆ ಕೆಸರು ಇದು ನಮ್ಮ ಚುಮ್ಮು ಬಂದು ಸುಮಂತ್ ಚುಮ್ಮು ನಮ್ಮನೆ ಗ್ಯಾಂಗ್ದ ಹಾಂ ఆయన పన్నుంది ఏషియన్ పెయింట్ ద మెయిన్ కింది ఏషియన్ పెయింట్ ద మెయిన్ ఆయన కలర్ మంగే ఆయన ಬ್ಯಾಟ್ರಿದ ಗಾಡಿದ ಅವಸ್ಥೆ ಏರುಲ್ಲೇರ ಅವಳು ಹಾಂ ವಯಸ್ಸಿಜ್ಜಿ ಆಯ್ ಮಂಡಿಗೋಲು ಹಾಕಿದ್ದೀನಿ ವಯಸ್ಸು ಮಂಡಿಗೋಲು ಹಾಕಿದ್ದೀನಿ ಮಂಡೆಗೆ ಹಾಕಿದ್ದೀನ ಪ್ಲೇಯರ್ ಕೆಸರಡು ಒಂಜಿ ದಿನ ದೇಕ ಮೊಮೆಂಟು ಕಂಟ್ರಿಗೆ ನಮ್ಮ ಅಧ್ಯಕ್ಷರ್ಲೊಳ್ಳೆ ರೊಟ್ಟಿಗೆ ಅಧ್ಯಕ್ಷರು ನೀಚಾನಂದ ಒಂದಲ್ಲ ಇನ್ನಿನ ಇಲ್ಲಡುಂಡುಗೆ ಮತ್ತೊಂದು ಬರ್ಕ ಬಲಿ ಬಲಿ ಗೈಸ್ ಬಲಿ ಲೂಸಿ ಇಲ್ಲ ಲೂಸಿ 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 ಉಳ್ಳಾಡಲ್ಲ ಮೊಮೆಂಟು ಎಲ್ಲದ ಮೊಮೆಂಟು ರೆಡಿ ಆಯ್ತು ನಮ್ಮ ಕೆಸರ್ಡ್ ಒಂಜಿ ದಿನ ಆತ ತೋಚ್ಪೊಮ್ಮೆ ಮೊಮೆಂಟು ತೋಚ್ಪೊಮ್ಮೆ ಮೊಮೆಂಟು ತೋಚ್ಪೊಮ್ಮೆ ಒಂದು ಮೊಮೆಂಟು ತೋಚ್ಪೊಮ್ಮೆ
ಇಲ್ಲದ ಕೆಸರ್ಡ್ ಒಂಜಿ ದಿನತ್ತ ಕೆಸರ್ಡ್ ಒಂಜಿ ದಿನತ್ತ ಮೊಮೆಂಟು ಟ್ರೋಫಿ ಎಲ್ಲದ ಹಗ್ಗ ಜಗ್ಗ ಆಟದ ಟ್ರೋಫಿ गाड़ी दोलाई रेंज तुला का आम्ही ओपन म्हणतो म्हणजे अर्धा गंटे अर्धी उड्डोन दोल्ले थोड़ा पाड़ में वो नीचे पाइप दे पाइप पाइप जार ना था पार दे बोल पाइप जार ఉంది ఈ పైప్ సరి కైట్ పట్టుకే అయ్యే నేను తీతినే గాలి ಅರ್ಧ ಗಂಟೆಡು ಒಂಜಾಂಡ್ ಸೊರಜನನ ನಾಲಾಂಡ ಇಲ್ಲಿ ಫುಲ್ ಸೆಟ್ ಆಯ್ತು ನಮ್ಮ ಕಂಡ ಎಲ್ಲ ಮೂಲೆ ಕೆಸರ್ಡ್ ಒಂಜಿ ದಿನ ಆಯರೆ ಗುಪ್ಪನು ಈಚು ಭಯಂಕರ ಖುಷಿ ತುಳಿ ವಯಸ್ಸು ಭಯಂಕರ ಪ್ಲ್ಯಾನ್ ಕೂಡ ಮಂತೊಂದು ದಾದ ಗರ್ತವಾಡಿ ಬಂದು ಗೊತ್ತಿಜ್ಜಿ ವೈದ್ಯರ ಫ್ಲಾಗ್ ಅಪ್ಪಲೆ ಕಟ್ಟುವರಿಗೆ ಚೆನ್ನ ಮೆತ್ತಗ ಪೋಂದಿಲ್ಲ ಒಂಜಿ ರಿವರ್ಸ್ ಬೈದಿನ ಲಾರಿ ತಿಕ್ಕೊಂಡು ಬೋರ್ಡು ಮುಲ್ಪನೆ ಇದಡಿಯ ಫ್ಲಾಗ್ ಪಾಡ್ರೆ ಅಪ್ಪಲೆ ಪಾಡುವರಿಗೆ ಪೋಯಿ ಬೇಗಲ್ಲ ಪೋದು ಅಂತ ಇದಡಿಯ ಅಂತ ಬೇಗನೆ ಪಂಡ ಎಡಿಟಿಂಗ್ ಉಂಟು ಅಂತ ಫಸ್ಟ್ ಟೈಮ್ ಎಡಿಟಿಂಗ್ ತೂಗೋಡ ಚಾಪುಂಡು ಪಂದು ಗೊತ್ತಿದ್ದೆ ಆಂಡಲ್ಲ ಮನ್ಪುಗ ಹಾಪುಂಡು ಪೂರ ಮೆಲ್ಲ ಮೆಲ್ಲನೆ ನಾ ಸಪೋರ್ಟ್ ಉಪ್ಪಾಡು ವಿಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ವಿಡಿಯೋನ ಎಂಡ್ ಮಂತಂದಿಲ್ಲ ಬಾಯ್ ಟೇಕ್ ಕೇರ್.